ಅಪ್ಪ ಎಂಕೊಂಜಿ ವಾಚ್ ದೆತ್ತುಕೊರ್ಲೆ ಒಬ್ಬನತ್ತೆ ಮಲ್ತೊಂದು ವಾಚಯ್ಯ ಆರ್ ದೆತ್ತುಕೊರ್ಚಿನ ಮಲ್ಲೆಜ್ಜಿ ನಮನೆ ಒಂಜಿ ವಾಚ್ ಆರ್ಡರ್ ಮನ್ಪುಗ ಬಲೆ. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್. ಏನಡೆ ಕೆಲವೊಂಜಿ ವಾಚ್ ಕಲೆಕ್ಷನ್ ಪೂರ ಉಂಡು. ಅಂಡ ಎಡ್ಡೆ ಬ್ರ್ಯಾಂಡ್ದ ಬಂದು ಉಲೆಜ್ಜಿ ಕೆಲವೊಂಜಿ ಲೋ ಕ್ವಾಲಿಟಿದ ಅವು ಪೂರ ಡಮರ್ ಆತುಂಡು. ರೀಸೆಂಟ್ ಅದೊಂಜಿ ದೆತೊಂಡೆ 700 ಕೊರ್ದು ಐತಲ ಕಲರ್ ಪೂರ ಪೋಂದುಂಡು. ಐಕ ಅಪ್ಪಡ ಬನ್ನೊಂದಿತ್ತ ಬೇತೋಲ್ ಪರ್ದ ಅಂಡಲ ಕಡೆರ್ದು ಒಂಜಿ ವಾಚ್ ಕನಪದ ಕೊರ್ಲೆ ಪಂದ್ ಆರೋಲ್ ಪರ್ದು ಕನಪೇರು ಯಾನೆ ಆರ್ಡರ್ ಮಲ್ಪೊಡು. ಫ್ಲಿಪ್ಕಾರ್ಟ್ ಇಡ್ಲದೆ ತೊಂತೂತ ಐಟ್ಲೆ ಎಡ್ಡೆ ಬೈಜ್ಜಿ ಫೈನಲಿ ಇಂಕ ಅವಿಕೆ ದಕ್ಲ ಟ್ರಸ್ಟೆಡ್ ಪೇಜ್ ತಿಕ್ಕುಂಡು. ನೆಟ್ ಮೆನ್ಸ್ ವುಮನ್ಸ್ ಲಕ್ಸೂರಿಯಸ್ ವಾಚಸ್ ಮಾತ ಎಡ್ಡೆ ಕ್ವಾಲಿಟಿ ಬೊಕ ಅಫೋರ್ಡೇಬಲ್ ಪ್ರೈಸ್ ತಿಕ್ಕೊಂದುಂಡು. ಇಂದು ಪೂರ ಇತ್ತೆ 50% ಆಫ್ ಬೊಕ ಫಸ್ಟ್ ಆರ್ಡರ್ಗೆ ಪಿರಲ 10% ಆಫರ್ಡ್ ತಿಕ್ಕೊಂಡು ಅಂಚೆನೆ ಫ್ರೀ ಡೆಲಿವರಿಲ ಅವೈಲೇಬಲ್ ಉಂಡು. ಇನ್ನೇನು ನಂಬೋಲಿಯಕ್ಕೆ ಎಂಡ ಯಾನ್ನಿಕ್ಲೆ 100% ಗ್ಯಾರಂಟಿ ಕೊರ್ಪೆ. ನಾನು ಊರ್ದಕ್ಲೆ ಪೇಜ್ ಮ್ಯಾನೇಜ್ ಮಲ್ತೊಂದಿಪ್ಪುನಿ. ಅವಿಕೆ ಪೇಜ್ಗೆ ಪೋಂಡ ನಿಕ್ಲೆ ಡೈರೆಕ್ಟ್ ಆದ ಮೆಸೇಜ್ ಲ ಪಾಡೋಲಿ ಬೊಕ ರಡ್ಡ ಐಟ್ ಲಿಂಕ್ ಇಪ್ಪುಂಡು. ಒಂಜಿ ಲಿಂಕ್ ಒತ್ತುಂಡ ನಿಕ್ಲೆ ವಾಚ್ದ ಪೂರ ಕಲೆಕ್ಷನ್ ತೂಪುಂಡು ಅಲ್ಪ ಆರ್ಡರ್ ಮನ್ಪೊಲಿ. ಆರ್ಡರ್ ಮಂತ್ ಡೆಲಿವರಿ ಐನೆಟಲ್ ಅಕ್ಲ ನಮ್ಮೊಟ್ಟಿಗೆ ಕನೆಕ್ಟೆಡ್ ಇಪ್ಪೇರು. ಅಕ್ಲ ಪೇಜ್ ರಡ್ನೆ ಲಿಂಕ್ ಕ್ಲಿಕ್ ಮನ್ಪುನಾಗ ಟ್ರ್ಯಾಕ್ ಯುವರ್ ಆರ್ಡರ್ ಉಂಡು. ನಮ್ಮ ಆರ್ಡರ್ ಮಂತಿ ಬೊಕ ನಂಬರ್ ತಿಕ್ಕೊಂಡತೆ ಐನ ಅಲ್ಪ ಪಾಂಡ ನಮ್ಮ ಪ್ರಾಡಕ್ಟ್ ಒಲ್ಪುಂಡು ಪಂದು ತೂಪ ಉಂಡು. ಫೈನಲಿ ವಾಚ್ ಬೈತಂಡು ಎಂಚೋಡು ಪಂದು ತೂಕ ಸುಮಾರು ದಿನರ್ದಿಂಚಿ ಯಾನೇನೊಂದಿತ್ತು ನಂಚಿನ ವಾಚ್ ಇಂಕ್ ತಿಕ್ಕಂಡು ಪ್ಯಾಕಿಂಗ್ಲ ಎಡ್ಡೆ ಇತ್ತಂಡು ಡೆಲಿವರಿ ಆಯ್ ಬೊಕ ವಾಚ್ ಅಂತೂ ಇಂಕ ಮಸ್ತ್ ಇಷ್ಟ ಅಂಡು. ಒಂಜಿ ಎಡ್ಡೆ ಬ್ರ್ಯಾಂಡ್ ಎಡ್ಡೆ ವಾಚ್ ದೆತೊ ನೋಡುಂದಾಂಡ 10-16 ಆಂಡಲ ಕೊರೋಡು ಆಪುಂಡು. ಆತ ಕೊರ್ದು ದೆತೊಂಡ್ರೆ ಎಂಕಲ ಮನಸ್ಸಿಜ್ಜಿ ಮುಲ್ಪ ನಮ್ಮ ಬಜೆಟ್ ಡೆ ತಿಕ್ಕೊಂಡು ದೆತೊಂಡ್ರೆ ಎತ್ತನಕ್ಲೆ ದೆತೊನೊಲಿ. ಮದಿಮೆಗ್ ಬರ್ಡೇಗೆ ಎರೆಗಂಡಲ ಒಂಜಿ ಎಡ್ಡೆ ವಾಚ್ ಗಿಫ್ಟ್ ಕೊರೋಡು ಇತ್ತಂಡ. www.avikeawatches.com ಹೋದು ಸರ್ಚ್ ಮಂತದ ಆರ್ಡರ್ ಮನ್ಪುಲೆ. ಇಜಿಂಡ ಪೇಜ್ನ ಕೊಲಾಬ್ರೇಟ್ ಮಲ್ತಿಪ್ಪೆ ಅಂಚೆಲ್ಲ ಗೊತ್ತಾ. ಇಜಿಂಡ ಲಿಂಕ್ ಬಂದು ಕಮೆಂಟ್ ಮನ್ಪುಲೆ. ಲಿಂಕ್ ಕಡಪದ್ ಕೊರ್ಪೆ. ವಾಚ್ ಇಷ್ಟ ಅಂಡ ಬಂದು ಪಾಲನೆ. ಥ್ಯಾಂಕ್ ಯು, ಬಾಯ್.